ಕಂಬಳದ ಸೂಪರ್ ಮ್ಯಾನ್ ಕಂಬಳದ ಹೀರೋ ಮುಲ್ಕಿಡ್ ಬೂರುಂಡಲ ಎರುತೊಟ್ಟುಗೂ ಎರುತ ಒಂಜಿ ಒರುಣು ಮುರಂದೆ ಜಾರೋಂದು ಪೋದು ರೇಸ್ ಕಂಪ್ಲೀಟ್ ಮಲ್ತಿನ ಚಿತ್ತನ ಕಂಬಳ ಕ್ಷೇತ್ರದ ಹೊಸ ಹೀರೋ ಹೊಸ ಯಂಗ್ ಆ್ಯಂಡ್ ಎನರ್ಜೆಟಿಕ್ ಹೀರೋನ ಮಟ್ಟಗುಲ್ಲೇರು ಒಂದಿತ್ತು ನಂದಳಿಕೆದ ಬಿ ಟೀಮ್ಡು ಮುಲ್ಕಿಡ್ ಅರಸು ಕಂಬಳಡ ಆಯ್ನ ಚಿತ್ರ ಘಟನೆ ಭಾರಿ ಸುದ್ದಿ ವೈರಲ್ ಅಂಡು ಇರ್ನ ವಿಡಿಯೋ ವೈರಲ್ ಅಂಡು ಐನು ಪೂರ ತುನ ದಾನ ಅನ್ಸನ್ ಸರ್ ಅವು ಆನಿದ ಘಟನೆ ಎಂಚ ನೆನಪು ಮಲ್ತವರು ಹೊಸಿಂಡು ಆಯ್ತು ನಾವು ಒಂಜಿ ಗಿಡನಾಗ ಒಂಜಿ ಏರುತ್ತ ಕಾರ್ ತಾಗ ಜಸ್ಟ್ ಜಾರ್ದು ಬೂರ್ನಿ ಬೇತೆ ಬೋರ್ಡ್ ಇಂಚದಲ್ಲ ಅಂದು ಆತನ ಎತ್ತವು ಅಂಚ ಏನಿಟ್ಟು ಮಾತ್ರ ಅವು ಫೈನಲ್ ಆಯ್ನಿಟ್ಟು ಅಂಚ ಬಲ್ಪತ್ತೊಂದು ಪೋಯ ಇಜಿನ ಇಂಚ ಒತ್ತೆ ಗಿಡ ಒಂದಿನ ದಕ್ಕುದ್ವಿ ಬಲ್ಲೆಲ್ಲ ಫೈನಲ್ ಅತ್ತೆ ಮೆಡ್ಲ ಔಟ್ ಮಣ್ಣದ ಒಂಜಿ ಆಸೆಲ್ ಇತ್ತನ್ ಬಟ್ರಿಗೆ ಮೆಡ್ಲ ನಿಂಕ್ಲಿಗೆ ಬಾರಿ ಖುಷಿ ಅಂಚ ಆನಿ ಪೂರ ಘಟನೆ ಆಯ್ಬುಕ್ಕ ವಿಡಿಯೋ ವೈರಲ್ ಅಂಡು ಮಾತೆಲ್ಲ ಪುಗಾರ್ ಹೊಂದಿತ್ತಿರ್ದ ಅದು ಅನ್ಸಂದಿರಿ ಅವನು ಎನ್ಪ ಮೀಟ್ರ್ ಮುಟ್ಟ ಹೋಯ್ತೊಂದು ಬೋತನತೆ ಅಲ್ತಡೆ ಮತ್ತೆ ಬೋದು ಉಂಡು ಒಂದು ಮಸ್ತ್ ಅರ್ಧ ಕಾರೆ ಎಲ್ಲ ಜಾಸ್ತಿ ಮುಕ್ಕಾಲು ಕಾರೆ ಹಿಡ್ದು ಹೋಯ್ತೊಂದು ಬೋತನೆ ನಾನು ಬೋರ್ದು ಬುಡಿ ಬಣ್ಣಗೂ ಜಾತಿ ಮೂಜಿ ಬಕ್ಕರ್ ಬಾರ್ದೆ ಹೋಯ್ತೊಂದೇ ಬೋತೇನೆ ಅಂಚ ಒಂಚೂರು ವೈರಲ್ ಅಂಡ್ ವಿಡಿಯೋ ಇಲ್ಲಲ್ ದಾದ ಹೊಂಟೇರು ಈ ವಿಡಿಯೋ ತೂದು ಲಡ್ದಾಲ ಬಂತಿದ್ದಾರೆ ಅಂಚ ಒಂಚೂರು ನೆರಿಯರು ಒಂದು ಜೀವದ ಆಸೆ ಬಿಡ್ತಿಲ್ಲ ಗಿಡ ಮಾತ ಮಾರ ದಾಯಿ ಬೋಡಾಗೇನು ಅತ್ತೆ ಏರ್ ನೆರ್ಪುನ ಏರ್ ದೊಡ್ಡಪ್ಪನಕ್ಲಾತೆ ದೊಡ್ಡಪ್ಪನಕ್ಲ ಇಜ್ಜಪ್ಪ ಅಂಚದಲ್ಲ ಇತ್ತೆ ಜೀವದ ಆಸೆ ಬಿಡ್ದು ಗಿಡ ತರ ದಾಯಿ ಅವನ ಒಂಜಿ ನಮ್ಮ ದಾದ ಬೇಲೆ ಪಂತೆರ ನಮ್ಮ ಒಂಜಿ ಶಿಸ್ತು ಅದು ಮನ್ಪೊಡಿ ಓವಲ್ಲ ಐತೆ ಒಂಜಿ ಕಬಡ್ಡಿ ಗೊಬ್ಬನಾಗಲ್ಲ ಅಂಚನೆ ಗೊಬ್ಬೊಂದು ಒಪ್ಪನಾಗ ಕಬಡ್ಡಿ ಗೊಬ್ಬದ ನಮ್ಮ ವಿನ್ ಔಟ್ ಮಾಡಿದೆ ಗೊಬ್ಬೋಡು ನಮ್ಮ ಖಾಲಿ ಒಂಜಿ ಒರಿ ಸಂಬಳ ಕೊರಪೆ ಮಾಡಿದ ಅರ್ಧಡ್ ಮನ್ಪುನ ಇತ್ತು ಅವು ನಮ್ಮ ಪತ್ತನೆ ಹಿಡ್ಕೊ ಮೆಡ್ಲ ಔಟ್ ಮಾಡಿದೆ ಒಂದು ಆಸೆ ಒಪ್ಪುಡು ನಮ್ಮ ಮಕ್ಕಳ ಅಂಚ ಏನಿಟ್ಟು ಆಡಿ ಮೆಡ್ಲ ಅಂದಿತ್ತಂಡ ಎಂಕ್ಲ ಪುದಾರು ಬಟ್ರೆಗ್ಲ ಪುದಾರು ಹಿಂಗ ಈರೆಗ್ ಇತ್ತೆ ಹೊಸತ್ ಅಕಾಡೆಮಿ ಬತ್ತನಾಕ್ಲೆಗ್ ಏರೆಗ್ಲ ಸುರುತ್ತು ಬಲ್ಲದ ಮಲ್ಲ ಮತ್ತೆ ಏರು ನಾಯರ್ದ ಮಲ್ಲ ಏರು ಏರ್ಲ ಕೊರ್ಪುಜೇರು ಅಂದಲ್ಲಿಗೆ ಶ್ರೀಕಾಂತ್ ಭಟ್ರು ಕೊಡ್ತೇರತೆ ಅವ್ರು ಹೆಂಗೆ ಏರು ಕೊಡ್ತೇರು ಎನ್ನ ಪುದಾರು ಆಯ್ತಾ ಹೆಂಗೆ ಆರು ಏರು ಕೊರ್ನೇಡಿ ಎನ್ನ ಪುದಾರ ಅಂಡು ಅಂಚ ಏನಿಟ್ಟು ಅವಾಗ ಆರೆಗ್ಲ ಏನಾಯ್ತು ಒಂಚೂರು ಕೃತಜ್ಞತೆ ಅಂಚನೆ ತೋಜವಡು ಮನ್ಪೊಡತ್ತ ಅಂದೆ ಬುಕ ಪಂಡದ ಕೃತಜ್ಞತೆ ದಾಲ ಮನ್ಪ ಎಂಕ್ಲ ಮೆಡ್ಲ್ ಮಂತನ ಯಾರಿಗೆ ಒಂಜಿ ಕೃತಜ್ಞತೆ ಪನ್ನಲೆ ಕಾಪು ನಂಚ ನಂದಲಿಕೆ ಶ್ರೀಕಾಂತ್ ಭಟ್ರು ಈ ವಿಡಿಯೋ ತೂಯಿ ಬುಕ್ಕ ದಾದ ಬಂಡೆ ಇಜ್ಜಿ ದಾಲ ಮಂದಿರು ಅಂಚ ಕೊಸಿ ಅಂಡ ಅರೆಗ್ಲ ಮನ ಮೆಡ್ಲ ಅಂಡು ಬಂಡದು ಮುಲ್ಕಿಡು ಅಂಚ ಬಾರಿ ಕೊಸಿಟ್ಟುತ್ತೇರು ನಿಖಲ್ನ ಇಡೀ ಟೀಮು ಈರ ಅಂಚ ಬತ್ತಿನ ಹಿಡ್ದು ಬುಕ್ಕ ಇರೇನೊಂಜಿ ಟ್ರೀಟ್ ಮಂತನ ರೀತಿ ಇರೇನು ದೆರ್ತನ ರೀತಿ ಅವು ಬಾರಿ ಖುಷಿ ಆತುಂಡು ಪಂಡ ಮಾತೆರೆಗ್ಲ ಬಾರಿ ಖುಷಿ ಆಯ್ನ ಸಂಗತಿ ಪಂಡ ಒಂಚೂರು ಈ ಫೈನಲ್ ಪಂಡರು ಅಡ್ಡೇರುಲ ಬಾರಿ ಫೈಟ್ ಒಪ್ಪುಂಡತೆ ರಡ್ಡು ಸೈಡ್ಲ ದಲ ಒಂಜಿ ವೀಕ್ ಒಂಜಿ ಫೈಟ್ ದಲ ರಡ್ಲ ಫೈಟ್ ಒಪ್ಪುಂಡು ಒಂದು ಚೂರು ಫೈಟ್ ಸಾಲ ಆದಿತ್ತು ನಾವಲ್ಲ ಪದವು ಕನ್ನಡಕ ಎಡ್ಡೆ ಆರು ವಿವೇಕಣ್ಣೆ ಆ ಸೈಡ್ ಗಿಡ ಹೊಂದಿತ್ತು ಎರಡು ಫೈಟ್ ಸಾಲ ಏನಿಟ್ಟು ಅವು ಬೋರ್ ರೈಡ್ ಒಂಚೂರು ಜಾಸ್ತಿ ಪಾರುಂಡು ಬುಕ್ಕ ಆನೆ ಎಡ್ಡೆ ಟೈಮಿಂಗ್ಲ ಇತ್ತು ನೀರು ಮುಂಚೆ ಬಾರಿ ಖುಷಿ ಉಂಡು ಒಂಜಿ ದೇವೇನ ಕಂಪ್ಲೇಂಟ್ ಮೆಡ್ಲ ಅಂಡ್ ಅನ್ಕೊಂಡು ಈರೇನ ಎರುಕುಲೇನ ಬಗ್ಗೆ ಎರುಕುಲ್ ಬಂಡ ಅವು ಬಿರ್ನೋಟ್ ಕುಟ್ಟಿ ಬಂಡದು ಎಂಗ್ಲೈಟ್ ಯಾನ್ ಗಿಡವನ ರಾಜ ಎಲ್ಲ ಬಿರ್ನೋಟ್ ಕೊಟ್ಟಿಲ್ಲ ಆ ಬಿರ್ನೋಟ್ ಕೊಟ್ಟಿ ಈಯೋಡು ಕಮಲ ಸ್ಟಾರ್ಟ್ ಅಪ್ ತುಂಬ ಬಟ್ರೆ ಗೆತೊಂಡು ನೀರು ಅಂಚ ಏನಿಟ್ಟು ಅವು ಅವೊಂಜಿ ಉಲಾಯಿಡ್ ಗಿಡ ಒಂದಿತ್ತೆ ಎಂಗ್ಲ ತುಂಬ ಈಯೋಡು ಇತ್ತೆ ಫಸ್ಟ್ ಮತ್ತಾಡಿ ಗಿಡ ಶುರು ಮಾಡ್ತೀನಿ ಐದಕ್ಕೆ ಅವು ಮತ್ತಾಡು ಒಂಚೂರು ಜೋರು ಉಂಡಿತ್ತೆ ಮತ್ತಾಡಿ ಗಿಡ ರಾವೊಂದುಂಡು ಮುಖ ರಾಜಿ ಅವು ಅಂಬೋಡಿ ಮಾರು ಹಿಡ್ದು ಬಟ್ರಿಗೆ ತೊಂದಿನಿ ಜೂನಿಯರ್ ಹಿಡ್ದು ಬಟ್ರಿಗೆ ಎಡ್ಡೆ ಮೆಡ್ಲ್ ಬಂತದನು ಸೀನಿಯರ್ಗೆ ಆಯ್ನ ಹಿಡ್ದಕ್ಕ ಈಯೋಡು ಬಲ್ಲದ ಮಲೆ ಇಟ್ಟು ರಡ್ಡೆ ಫಸ್ಟ್ ಹಾಕಂಡೆ ಅಂಚ ಕೈಟ್ ರಾಡ್ ಉಂಡು ಆಂಡಲ್ಲ ಇಂಚಿತ್ನ ಸಾಹಸ ಮಲ್ ತೊಂದರೆ ರೋಲ್ಪ ರಾಡ್ ಒಲಿಪುನು ದಾದಶೇವ್ ದಾದೆ ಅವಳ ಕಂಬ್ಲಾಡಿ ಗಿಡ ಇದು ಕರ್ನೋಶ ಬಾರಾಡಿ ಕಂಬ್ಲಾಡಿ ಪಾಂಡುಲ್ನ ಅವೇ ಅಂಬೋಡಿ ಮಾರ ರಾಜಲ್ನ ಗಿಡ ಇದು ಅವಳು ಬಾರಾಡಿ ಕಂಬ್ಲಾಡಿ ಬೂಡ್ದಿನಿ ಮಂಜೊಟ್ಟಿ ಅವು ಯಾನ್ ಈ ಸೆನ್ಸರ್ ಸಾಲಿಡ್ ಸೆನ್ಸರ್ ಓ ಲೈಟ್ ಬೊತ್ತು ಮನೆ ತಿರ್ಗತೂನಾಗ ಪಾಂಡುನ ಸೊಂಟ ಹೆಂಗೆ ಹಾಕದು ಯಾನ್ ಬೂರ್ದು ಕೈದಿದ್ದನಾಗ ಕಟ್ಟಾದನೆ ಕರ್ನೋಶ ಐಡ್ದು ಗಿಡ ದಿಜಿ ಐಡ್ದು ಈ ವರ್ಷ ಬಿರ ಗಿಡ ಏನು ಗಿಡದು ಬೂರ್ನೇ ಗಿಡದ ಅವು ಪಣ ಗಿಡನೇ ಬೂರ್ದಿನ ಎತ್ತೆ ಗಿಡದ ಮಂಜೊಟ್ಟಿ ನಡ್ತೊಂದು ಬನ ಗಿಡ ಈ ವರ್ಷ ಕೂಡ ಗಿಡ ಹತ್ತಾರೆ ಕೂಡ ಬೂರಿಯಾರು ಅವೇ ಈರೆಗೆ ಕೈ ಪೆಟ್ಟಾತಂದು ಕೈಟ್ ರಾಡ್ ಉಂಡು ಈ ವಿಷಯ ಪೂರ ಎನ್ನಿನಾಗ ಆನಿ ಬೂರ್ನಾಗ ಬೂರಿ ಬುಕ್ಕ ಬೂರ ಬಲ್ಲಿ ತಂದಲ್ಲ ಅನ್ಸಂಡ
ಇಜ್ಜಪ್ಪ ಅಂಚದಾಲ ಇಜ್ಜು ಹೆಂಗೆ ಬಂದ್ರೆ ಬೂರ್ನಾಡೆ ಮುಟ್ಟಲ್ಲ ನೆನೆಪೇ ಇಜ್ಜಿ ರೋಡ್ ಇತ್ತು ನೋ ಒಂಜಿ ಮಿತ್ ಬತ್ತನೆ ಹಿಡಿದು ಕಾಣು ಓ ಕೈಟ್ ರೋಡ್ ಉಂಡೆ ಬಂಡದು ಆಡೆ ಉಂಟ ಗೊತ್ತೇ ಇಜ್ಜ ನಾವು ಗಿಡನೇ ಒಂದು ನೆನೆಪಾಪುಜಿ ರೋಡ್ ಉಂಡು ಬಂಡದು ಕೈ ಸರಿ ತಿರ್ಕೊಲ್ನೆ ಜೀತೆ ಈತೆ ಇಂಚ ಇಂಚ ಫುಲ್ ಮಡಿಪುಜಿ ಅವು ಇಂಚ ಪನಿ ರೋಡ್ ಉಂಡತಿ ಅಂಜ ಫುಲ್ ಮಡಿ ಒಂದಿಜ್ಜಿತ್ತೆ ಕೈ ಅವ್ರು ರೋಡ್ ಗೆತ್ತದ ಅವಡು ಈ ಸೀಸನ್ ಕರಿ ನೆಡ್ಕೊ ದೆಪ್ಪೊಡಿತ್ತು ದೆಪ್ಪೆರ ಬಂತೇರು ಮಂಡಿ ಇತ್ತ ದೆತ್ತನ ಇಂಚ ಕಟ್ಟದು ಒಂಜಿ ತಿಂಗಳು ಕುಲ್ಲೋಡ ಆಪ್ನದ ಅವಾಗ ಕಂಬಳ ತಿಕ್ಕುಜಿ ಅದಕ್ಕೋಸ್ಕರ ಈ ಸೀಸನ್ ಕರಿದು ದೆಪ್ಪು ಕಮಂಡದು ರಾಡ್ ದೆಪ್ಪನಲ್ಲ ಕಂಬಳಗೋಸ್ಕರ ಬೇಕಲ್ಲ ರೇಟ್ ಅಂಚದಲ್ಲ ಇಜ್ಜಿ ಕಂಬಳ ಬಂಡ ದಾನ ಈತ ಪ್ರೀತಿ ಬಂಡ ಒಂಜಿ ಜಾನಪದ ಕ್ರೀಡೆ ಬೊಕ್ಕ ಎಡ್ಡೆ ಒಂಜಿ ಮರ್ಯಾದೆ ಉಂಟು ಗಿಡವನ್ನ ಹಾಕ್ಲಿಕ್ಕೆ ಅವಡು ಬೊಕ್ಕ ಒಂಜಿ ತುಳುನಾಡದ ಸಾಂಸ್ಕೃತಿಕ ಅಂಚೈನೆಟ್ ಬಾರಿ ಇಂಟ್ರೆಸ್ಟ್ ಕಂಬಳಾಡು ಬೊಕ್ಕ ನಮ್ಮ ಇಲ್ಲಾಡಿ ಏರು ಇತ್ತು ಅಂಚೈನೆಟ್ ಒಂಚೂರು ಜಾಸ್ತಿ ಒಂದಿತ್ತು ಬೂರ್ನಾಗ ಮುಕ್ಲೇಪುರ ದಾದಾದಿತ್ತು ನಂದು ಕೇನೋಡು ದೇಬಂಡ ಮುಕ್ಲೇಪುರ ಹೆಂಚ ಅನ್ಸಂಡು ದೇಬಂಡ ಒಂದಿತ್ತು ಬೂರ್ ಏರಿಂದ ಬಂದಾಗ ಪೋಡಿಗೆಲ್ಲ ಆದಿಪ್ಪುಂಡು ಒಂದಿತ್ತು ಬೂರ್ನಾಗ ಆ ಕ್ಷಣಟ್ಟು ಇರೆಗ್ ದಾದ ಅನ್ಸಂಡು ಪಂಡ ಹೊರ ಪೋಡಿಗೆಲ್ಲ ಅಂಡು ಪಂಡ ಇರು ಸೂಪರ್ ಮಂದದ ಪೋಡಿಗೆ ಅಂಡು ಬಕ್ಕಾರು ಬಲ್ ಬುಡ್ಜಿಯರು ತರೆಮುಟ ಬತ್ತೆ ಅದ್ರ ಬಾರಿ ಖುಷಿ ಅಂಡು ಕೈಟ್ ಒಂಜಿ ರಾಡ್ ಉಂಡು ದುಂಬುದ ಪೆಟ್ಟುದ ಆಂಡಲಾರ್ನ ಚಲಕ್ ದಾದ ಬಂತಾರೆ ಎಲ್ಲ ಬಂದು ಗೊತ್ತು ಜಾವು ರೋಡ್ ಬಂದು ಗೊತ್ತಾಯ್ತು ಪನಿ ಬಕ್ಕಾರು ಅಂತೆ ಸರ್ ದಾದ ಎಂಕ ಆಯನ ಚಲಕ್ ಆಯನ ಅಪ್ಪ ಏಪಗ್ಲ ಆಯನ ಅಪ್ಸೆಟ್ ಮಲ್ಪೆ ದೇಪನ್ನ ಆಯ ಏಪಗ್ಲ ಎಂಗ್ಲೆಂಜಿ ಮ್ಯಾಟ್ಲ್ ಮಲ್ತು ಕೊರ್ಪೆ ಅನ್ಪಿನ ಒಂಜಿ ಧೈರ್ಯ ಉಂಡು ಆಯನ ಮಿತ್ತು ಆಯ್ ಬೂರಿ ಎಡಲ ಆಯ್ ಮಿತ್ತು ಮುಟ್ಟ ಬನ್ನ ಮಟ್ಟಲ್ಲಿ ಎಂಗ್ಲೆ ಗೊತ್ತು ಜನ ಮಿತ್ತು ಮುಟ್ಟ ಬೈದೆ ಬತ್ತದ ಎಂಗ್ಲಿ ಮಿತ್ ಕರೆಕ್ಟ್ ಮಿತ್ತು ತೂನಾಗ ಆಯ್ ಮಿತ್ತು ಪೀರಿಯಡ್ ಬರೋದು ಹಾಕೊಂಡು ಬರೋದಿಲ್ಲ ಅಪ್ಪಗಾನೆ ಡುಂಬಲ ಗೊತ್ತಿತ್ತು ಆ ಎಂಕ್ಲಿಗೆ ಏಪಲ ಮ್ಯಾಟ್ಲ್ ಮಲ್ತು ಕೊರ್ಪೆ ಅಂಚ ಏಪಲ ನಂಬಿಕೆ ಉಂಡು ಆಯನ ಮಿತ್ತು ವಿಶ್ವಾಸ ನಂಬಿಕೆ ಏಪಲ ಉಂಟು ನಿಖಿಲ ಇಡೀ ಟೀಮ್ದ ಬಗ್ಗೆ ಬಂದ್ಲೆ ದಾದ ಅನ್ಪ ಟೀಮು ಎಂಗಲ ಪೂರ ಟೀಮ್ ಎಡ್ಡೆ ಸೆಟ್ಟಿಂಗ್ ಪೂರ ಉಂಟು ಲೈಕ್ ಎಂಗ್ಲ ಮಾತೆರ್ಲ ಎಂಗ್ಲ ದನಿಕ್ ಮೇಡ್ಲ ಅವಡೊಂದು ಎಂಗ್ಲ ಮಾತೆರ್ಲ ಆಸೆ ಉಂಟು ಟೀಮ್ ಎಡ್ಡೆ ತಂದರ್ಜಿ ಈ ಸಾತಿ ಮಾತ್ರ ಎಡ್ಡೆ ಟೀಮ್ ಆಗ್ತಾರೆ ಪನ್ನ ಪೂರ ಇಟ್ಲ 10 ರೈಟ್ ಹಾಕು ಇಟ್ಬಿಟ್ಲ ಪೂರ ವಿಷಯ ಎಲ್ಲ ಆಡೇ ಒಂದು ನಂದಳಿಕೆದ ತಂಡ ಒಂದಿತ್ತ ಎಂಗ್ಲೊಂಟು ಗುಲ್ಲೇರು ಬೇರೆ ದೂರಾಡು ಬೂರ್ದು ಎಂಪ ಮೀಟರ್ದೆಲ್ಲ ಜಾಸ್ತಿ ಅದೇ ಒಂಜಿ ಬೂರ್ದು ಬಲ್ಲನ್ನು ಬುಡಂದೆ ಬತ್ತಿನಾರು ಬಾರಿ ಒಂಜಿ ಪುಗಾರ್ತೆಯನ್ನು ಪಡೆಯರು ನಮ್ಮ ಊರದ ಜವನೆ ನಮ್ಮ ಊರದ ಪೆರ್ಮೆದ ಜವನೆ ಕಂಬುಳ ಅಂದು ಪಂಡ ಎಂಚ ಮಾತ ಪ್ರೀತಿ ಇಪ್ಪುಂಡು ಒಂದು ಪಂಡ ಪುಣೆನ್ ತೊಜ್ಪಾಯರು ಅವತ್ತಂದೆ ಎನ್ನ ಕೈಟ್ ರಾಡ್ ಉಂಡು ಏನು ಕರಿ ವರ್ಷ ಆತೆ ಒಂದು 10 ದಿನ ಇಲ್ಲ ರೆಸ್ಟ್ ಮಲ್ದೆ ಇತ್ತ ಕುಡ ಇಂಚ ಅಂದಂಡ ಅವುಲ ಯೋಚನೆ ಬೇಜಿ ಖಾಲಿ ಗೆಲುವು ಮೆಡಲ್ ಇದೇ ಯೋಚನೆ ಮಲ್ತದಾರ ಮೆಡಲ್ ಗೆಲ್ತೇರು ಅರೆಗ್ ಬೊಕ್ಕ ಆರ್ನ ಮಹಾಮಲ್ಲ ಸಾಹಸಗ್ ಒಂಜಿ ಶುಭಾಶಯನ ಕೊರೊಂದು ಇಡೀ ತಂಡ ಎಂಗ್ಲುಂಟು ಪಾತ್ರನಿಗೆ ಧನ್ಯವಾದ ಕೊರೊಂದು ಈ ಎಲ್ಯ ಒಂಜಿ ವರದಿ ದಯಂದು ಪಂಡ ಬಾರಿ ಮಲ್ಲ ಸಾಧನೆದ ಎಲ್ಲಿಯ ವರದಿನ ಮಲ್ತಂದುಲ್ಲ ಗೌತಮ್ ನೊಟ್ಟುಗು ದಾಮೋದರದೊಂಡಲೆ ಸುದ್ದಿ ನ್ಯೂಸ್ ಪುತ್ತೂರು. ಆಹ್ಲಾದಕರ ಅನುಭವ, ತಾಜಾತನ ಹಾಗೂ ರುಚಿಯೊಂದಿಗೆ ನಿಮ್ಮ ಮನಸ್ಸನ್ನ ಮುದಗೊಳಿಸಲು ಬಳಸಿ ವಿದ್ಯಾ ಕಾಫಿ. For enquiry contact 08041722212 42100916. For trading and distribution contact 6366033581. ಸುದ್ದಿ ಚಾನಲ್ ಕ್ಷಣ ಕ್ಷಣದ ಸುದ್ದಿಗಾಗಿ